हेलो फ्रेंड्स यान चंद्रिका निक्लेन मात्रला अन्नपूर्णे किचन मोकेड एत्कोनोंदुल्ले मुल्प इनि यान ABC ज्यूस मल्तोंदुल्ले ಏರ್ ಮತ ಎನ್ನ ಚಾನಲ್ಗೆ ನನ್ನಲ್ಲ ಸಬ್ಸ್ಕ್ರೈಬ್ ಮಲ್ದು ಜರ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಲೈಕ್ ಕಮೆಂಟ್ ಶೇರ್ ಮಲ್ತದ ಸಪೋರ್ಟ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಬಟನ್ ದ ಬರೀ ಒಂಜಿ ಬೆಲ್ ಬಟನ್ ಉಂಡು ಅವೇನ್ ಪ್ರೆಸ್ ಮಲ್ತದ ಆಲ್ ಪಂದು ಪ್ರೆಸ್ ಮಲ್ಪಲೆ ಆಪಾಗ ನಿಕ್ಲೆ ಯಾನು ಒವ್ವೇ ವೀಡಿಯೋಸ್ ಅಪ್ಲೋಡ್ ಮಲ್ತಂಡ ಫಸ್ಟ್ ನಿಕ್ಲೆ ನೋಟಿಫಿಕೇಶನ್ ತಿಕ್ಕೊಂಡು ಯಾನ್ ಇನಿ ಓ ಜ್ಯೂಸ್ ಮಲ್ತೊಂದುಲ್ಲೆ ಐಟ್ ದಾದ ಮತ ಲಾಭ ಅಂದು ಜ್ಯೂಸ್ ಮಲ್ಪನಗನೆ ಪನ್ಪೆ ABC ಜ್ಯೂಸ್ A for ಆ್ಯಪಲ್, B for ಬಾಲತ್ ಬೀಟ್ರೂಟ್ ಅಂಚನೆ C for ಕಾರತ್ ಕ್ಯಾರೆಟ್. A for ಆ್ಯಪಲ್, B for ಬೀಟ್ರೂಟ್ ದೆನ್ C for ಕ್ಯಾರೆಟ್. ಒಂದು ಮೂಜಿ ಐಟಮನ್ನು ಪಾಡ್ದು ನಮ್ಮ ಜ್ಯೂಸ್ ಮಲ್ಪುನ ಬಲೆ ಎಂಚಂದ ತೂಕ ಮಲ್ಲ ಸೈಜ್ ಆ್ಯಪಲ್ ಆಂಡ ಮೀಡಿಯಮ್ ಸೈಜ್ ಬೀಟ್ರೂಟ್ ಬೊಕ ಎಲೆಲ್ಯ ರೆಡ್ ಕ್ಯಾರೆಟ್ ತೊಂದೆ ಒಂಜಿ ಕಪ್ಪು ಆ್ಯಪಲ್ ತಿಕ್ಕಂಡ ಅರ್ಧ ಕಪ್ ಬೀಟ್ರೂಟ್ ಅರ್ಧ ಕಪ್ ಕ್ಯಾರೆಟ್ ಉಂದೇನಿತ್ತೆ ನಮ್ಮ ಮಿಕ್ಸಿ ಜಾರ್ಗೆ ಪಾಡ್ದು ಕಡೆಯುಗ ತೂಕ ಎಂಚ ಕಡೆಯುನಂದು ಐಕ್ ನನ್ನದಾದ ಪಾಡ್ರೆಂಡು ತೂಕ ತುಲೆ ಫಸ್ಟ್ಗೆ ಏನಂಜಿ ಜಾರ್ ದೆತ್ತೊಂಡೆ ಐಕ್ ಬೀಟ್ರೂಟ್ ಕಟ್ ಮಲ್ತಿ ಒಂದಿನ ಚೋಲಿ ದೆತ್ತದು ದೆಕ್ಕದು ಕಟ್ ಮಲ್ತಿ ಒಂದಿನ ಕ್ಯಾರೆಟ್ಲ ಅಂಚನೆ ಚೋಲಿ ದೆತ್ತು ದೆಕ್ಕದು ಕಟ್ ಮಲ್ತಿ ಒಂದಿನ ಆ್ಯಪಲ್ ಕಟ್ ಮಲ್ತದು ದಿ ಒಂದಿನ ಒಂದು ಮೂಜಿ ಐಟಮ್ ಎಲ್ಲ ನಮ್ಮ ಪಾಡ್ಗ ಆ್ಯಪಲ್ ಒಂಜಿ ಕಪ್ ಆಂಡ ಅವು ಅರ್ಧ ಕಪ್ ಯಾವು ಈತೆತ್ತುಲು ನೆಕ್ಕೊಂಜಿ ಮೂಜಿ ಚಮಚ ಸಕ್ಕರೆ ಪಾಡ್ವೆ ಈತೆಕ್ ಮೂಜಿ ಚಮಚ ಸಕ್ಕರೆ ಯಾವುದು ಬೊಕ್ಕ ನಿಕ್ಲೆ ಬೋಡಿತ್ತಂಡ ಜಾಸ್ತಿ ಪಾಡೋನುಲಿ ನೆಟ್ ಒಂಜಿ ಆಜಿ ಗ್ಲಾಸ್ ಜ್ಯೂಸು ಖಂಡಿತ ಆಪುಂಡು ನೆಕ್ಕಿತ್ತೆ ಯಾನು ಫ್ರಿಜ್ಡ್ ಒಂಜಿ ಗಂಟೆ ದುಂಬು ಪೇರುನು ತುಲೆ ಕೋಲ್ಡ್ ಅವರೆ ದೀದಿತ್ತೆ ಅವು ಒಂಥರ ಐಸ್ ಕಟ್ಟದನೈತ ಮಿತ್ತು ಅವು ಭಾರಿ ಶೋಕ್ ಆಪುಂಡು ಬೊಡಣ್ಣ ನಿಕ್ಲು ಐಸ್ ಕ್ಯೂಬ್ಲ ಪಾಡೋಲಿ ಕೋಲ್ಡ್ ಬರ್ಚಿನ ನಾರ್ಮಲ್ಲ ಯೂಸ್ ಮಲ್ಪೊಲಿ ಒಂಜಿ ವೇಳೆ ಜೋಕುಲು ಒಂದು ಪರಿಯರೆ ಕೇಂಜಿಂಡ ಚೂರು ಐಸ್ ಕ್ರೀಮ್ ಪಂಡ ಜೋಕುಲು ಖಂಡಿತ ಬರ್ಪೇರು ಖುಷಿಟ್ ಬರ್ಪೇರು ಒಂದೇನು ತುಳಿತೇನು ಮಿಕ್ಸಿ ಜಾರದು ಕಡೆವರೆಗೆ ದಿಯೆ ಒಂದು ಸಣ್ಣ ಕಡೆವಡು ಆ್ಯಪಲ್ದು ವಿಟಮಿನ್ ಸಿ ಉಂಡು ಅಂಚನೆ ಬೀಟ್ರೂಟ್ ಉಡ್ಲ ವಿಟಮಿನ್ ಸಿ ಕ್ಯಾರೆಟ್ದು ವಿಟಮಿನ್ ಎ ಉಂಡು ವಿಟಮಿನ್ ಎ ನಮ್ಮ ಕಣ್ಣಿಗೆ ಮಸ್ತ್ ಎಡ್ಡೆ ವಿಟಮಿನ್ ಸಿ ನಮ್ಮ ತ್ವಚೆ ಮೋನೆಗೆ ಅಂಚನೆ ಉಗುರು ಬೊಕ್ಕ ಮಸ್ತ್ ನಮ್ಮ ಇಮ್ಯುನಿಟಿ ಸಿಸ್ಟಮ್ ಪೂರ ಎಡ್ಡೆ ಮಲ್ಪುಂಡು ಬೊಕ್ಕ ಮೋಷನ್ದ ಪ್ರಾಬ್ಲಮ್ ಇತ್ತನ್ಲ ಈ ಜ್ಯೂಸುಡು ಮಸ್ತ್ ಕಮ್ಮಿ ಆಪುಂಡು ತುಲೆ ಇತ್ಯಾನಕ್ಕೆ ಒರಿ ದಿನ ಒಂಜಿ ಮೂಜಿ ಗ್ಲಾಸ್ ತಾತು ಪೇರು ಪಾಡ್ಯ ನಿಕ್ಲೆ ಪೇರು ಬುಡ್ಚಿಂಡ ನೀರು ಕೋಲ್ಡ್ ನೀರ್ಲ ಯೂಸ್ ಮಲ್ಪೊಲಿ ಅತನ ನಾರ್ಮಲ್ ನೀರ್ಲ ಯೂಸ್ ಮಲ್ಪೊಲಿ ಇತ್ತೆ ನಮೇನೊಂದೇನು ಅರ್ಪುಗ ಒಂದು ಅರ್ಧ ಜನ ಇಟ್ಟಂತೆ ಕೊಜಂಟಿ ತಿಕ್ಕೊಂಡು ಅವು ನಮಕ್ಕೆ ಪರಿಯರೆ ಎಡ್ಡೆ ಆಪುಜಿ ಅರ್ಥದ ಪಂಡ ಶೋಕ್ ಆಪುಂಡು ಮಗ ಒರಿನ ಕೊಜಂಟಿಗೆ ಕೊಡಂತೆ ನೀರು ಪಾಡ್ದು ಸರಿ ಅವೆನ ಪುಂಟುದು ದೆತೊಂಡ ಆಂಡು ತುಯರತ ಫ್ರೆಂಡ್ಸ್ ಏತ್ ಸುಲಭ ದಿಢೀರಾದ ನಮ್ಮ ಇಲ್ಲಡ್ ಒಂಜಿ ಆರೋಗ್ಯಕರವಾಯಿನ ಜ್ಯೂಸ್ ಮಲ್ಪುನ ಎಂಚ ನೆಟ್ ಖಂಡಿತ ಫ್ರೆಂಡ್ಸ್ ಹಿಮೋಗ್ಲೋಬಿನ್ ಲೆವೆಲ್ ಖಂಡಿತ ಇಂಪ್ರೂವ್ ಆಪುಂಡು ವಾರಕ್ಕೆ ಮೂಜಿ ಸಲ ಬುಡಂದೆ ಪರ್ಲೆ ಜೋಕ್ಲೆಗ್ಲ ಎಡ್ಡೆ ಮಲ್ಲಕ್ಲೆಗ್ಲ ಎಡ್ಡೆ ಒಂದು ನಮ್ಮ ABC ಜ್ಯೂಸ್ ಪರಿಯರೆ ರೆಡಿ ಆ್ಯಂಡ್ ಪರಿಯರೆಲ್ಲ ಖುಷಿ ಆಪುಂಡು ಆಪಂಡ ನಿಕ್ಲು ಖಂಡಿತ ಟ್ರೈ ಮಲ್ಪಲೆ ಈ ಎನ್ನ ವೀಡಿಯೋ ನಿಕ್ಲೆಗ್ ಎಂಚ ಆತಂಡು ಪಂದು ಕಮೆಂಟ್ ಮಲ್ತು ಪನ್ಲೆ ನನಾತ್ ಜನಕ್ಕೂ ಶೇರ್ ಮಲ್ಪಲೆ ಆಪಂಡ ನಿಕ್ಲೆ ಪೂರೆಕ್ಲಿಗ್ಲ ಈ ಎನ್ನ ವೀಡಿಯೋ ತುಯ್ನೇಕ ಮಸ್ತ್ ಧನ್ಯವಾದ.